ಉದಿಪನದ ನಿಲೆಟ್ಟು ಉಡಲ ಪಾತೆರ ಪಟ್ಟೊನ್ನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಲೇಸದ ಪೊರ್ಲುನು ತನ್ನ ಪಾತೆರುಡು ಇಂಚ ಅರ್ಲಾದು ತೋಜಾಯೇರು. ಉದ್ಯದ್ದಿನೇಶ ಕಿರಣಾರುಣ ದೇಹ ಬಾದಂ ರಕ್ತೇಶ್ವರಿಂ ವಿಜಿತ ನಿಮಶೂಲಕಪಾದ ಹಸ್ತಾಂ ಅಂಬಾ ಮಹೇಶ್ವರಿ ಪ್ರಸೀದತು. ಜಿಡ್ಡೆಡು ಒಲೆಗಾತಿ ನಂಚಿನ ಭಿನ್ನರಿಷ್ಟರೆ ಮೂರು ಕೈ ಸೇರಿ ನಂಚಿನ ಮಾತ ಹಿತ ಬಂದುಲೆ ಗೂಡು ದಾವಡಿತ್ತಲ ಒಂಜಾತ್ ತಿಗತ್ತ ಕುರಿಕುಲು ಅವರು ಸೇರೋ ಅವು ಐಕ್ಯತೆ ಅವು ಸಾಮರಸ್ಯ ಒರ್ಮೈತದ ಬೇಲೆ ಕಜ್ಜ ಬಿಂದರ ಸಭಿ ಉಂಡು ಪನ್ಪುನ ಲೋಕ ಸಂದೇಶದ ಚಾತುರ್ಪು ಅಂಚಾದ ಅಂಚಿನ ತಿಗನು ತಿಗತ್ತ ಲೇನು ಚಬಿಪುನಂಚಿನ ಒಂಜಿ ಅವಕಾಶನ ಮಲ್ತುಕೊರ್ನ ಜೇನುಗೂಡು ಕೂಟದ ಮಾತ ಗೇನದ ಪ್ರತಿಭೆದ ಚಾತುರ್ಪುದ ತಿಗತ್ತ ಕುರಿಕುಲೆಗೆ ಯಾನು ಸಾದೊಳಿಗೆದ ಸೊಲ್ಮೆನೆಲ್ಲ ಸುರುಕಾದ ಸಂದಾಯವಂತನು ಅಂಬಾಮಹೇಶ್ವರಿ ಮಂದಿರಡು ನಾಲು ಉದಿಪನದ ಮದಿಪು ಪಾತರದ ತುಡರನ್ನು ಬೆಳಗುನೋ ಪನ್ಪುನವು ಅವು ಎಂಕತ್ತು ಎಲ್ಲ ಇಡೀ ಕುಟುಂಬ ಪರಂಪರೆಗೆ ತಿಕ್ಕಿನ ಮಾನಾದಿಗೆ ಅಂತ ಎನ್ನುವೆ ದಯಪಂಡ ಅಂಬಾಮಹೇಶ್ವರಿ ಮಂದಿರಗಳ ಎಲ್ಲ ಕುಟುಂಬಗಳ ಇತ್ತಿನಂಚಿನ ಅವಿನಾಭಾವತೆ ಅವು ಇನಿ ಕೋಡಿದ ಬತ್ತು ಎನ್ನ ಅಜ್ಜರು ನೇತ್ರಾವತಿ ಸಂಕಾಪುನ ದುಂಬು ವಾಡನೇರೊಂದು ಕೂಟ ಕಟ್ಟೊಂದು ಬತ್ತದು ಮೂರು ಭಜನೆ ಮಂತಿನಂಚಿನ ಮಂದಿರ ಐಡಿದ ಪಕ್ಕ ಎನ್ನ ಪಪ್ಪ ಎನ್ನ ದೊಡ್ಡಪ್ಪ ಅಕಲು ಬತ್ತದ ಮೂರು ಮಂದಿರಡು ಚಾಕಿರಿ ಮಂತಿದ್ದರು ಇನಿಕಲ ತೊಕ್ಕೋಟದ ವಿಠೋಬರುಕ್ಮೈ ಮಂದಿರದ ಮುಖೇನ ಯಾನು ಎನ್ನ ಸಹೋದರ ಇದು ಒಂಜಾತ್ತು ಜನಕುಲು ಇನಿಕಲ ಈ ಕುಟುಂಬದೊಟ್ಟಿಗೆ ಎಂಚದೊಂದು ಮೂಜಿ ತಲೆಮಾರದ ಸಂಬಂಧ ಎಂಗನ ಕುಟುಂಬಕ್ಕೆ ಈ ಮಂದಿರದೊಟ್ಟಿಗೆ ಉಂಟು ಆ ಹಿಡಿದು ಎತೋ ಹಿರಿಯ ಸೇವಾಕರ್ತರು ಈ ಮಂದಿರಕ್ಕೆ ಚಾಕಿರಿ ಬಂತೇರು ಪ್ರಾಮಾಣಿಕವಾಯಿನ ಬೊಕ್ಕ ಸಾಮಾಜಿಕ ಕಳಕಳಿಪುನ ಬೇಲೆಯನ್ನು ಈ ಮಂದಿರ ಮಂತೊಂದು ಬತ್ತು ಪುನಃ ನಮಗೆ ಗೊತ್ತು ಪುನಃ ಸತ್ಯ ಇನಿ ಒಡೆಮುಟ್ಟ ಪಂಡ ಐತ ಬುಳೆಚಿಲಿ ಎಂಚ ಪೊರ್ಲುಡು ಒಂಜಿ ಪೊರ್ಲುದ ದಿಬ್ಬಣಲಕ್ಕ ಸಾಗೊಂದು ಬೈದನ್ನೊಂದು ಪಂಡ ಈ ಮಂದಿರಡು ಎನ್ನ ಸಮಕಾಲೀನರಾಯಿನ ಬೊಕ್ಕ ಸಮಾನ ಮನಸ್ಕರಾಯಿನಂಚಿನ ಒಂಜಿ ಜವನೆರ್ನ ಭಜನಾ ತಂಡವು ಎಂಕಲ್ನ ಮಂದಿರ ಬಾರಿ ಅಭಿಮಾನೋಡು ಗುರುತ ಮಲ್ಪುನಂಚಿನ ಭಜನಾ ತಂಡೋಡು ಅಂಬಾಮಹೇಶ್ವರಿದ ಭಜನಾ ತಂಡಲ ಒಂಜಿ ದಯಪಂಡ ಒಂಜಿ 5 ಜನ ಬತ್ತಂದಲೆ ಯಾವು ಏರುದನಿಟ್ಟು ಸಬಿ ಉಪ್ಪುನ ಅಜತ್ತಿನ ಬೊಕ ಏಪಗುಲ ಸಾರ್ವಕಾಲಿಕವಾದ ಸತ್ಯ ಜಿಂಜಿನಂಚಿನ ಭಜನೆದ ಪದಕುಲನ ಅಜತ್ತದು ಐನು ಪ್ರಸ್ತುತ ಮಲ್ಪುನ ಬಗೆ ಉಂಡತ್ತೆ ಬೊಕ ಇಂಚಪ್ಪಲ ಹಾರ್ಮೋನಿಯಂದ ಶ್ರುತಿನು ಪತ್ತಿನಂಚಿನ ಕೈಕುರ್ನ ಆ ಹೊಸ ಪ್ರತಿಭೆದ ಶಕ್ತಿ ಉಂಡತ್ತೆ ಅವು ನಿಜವಾದ ಭಜನೆ ನನದುಂಬುಗುಲ ಅಂಬಾಮಹೇಶ್ವರಿ ಕೇಂದ್ರಿತವಾದ ಇಡೀ ತುಳುನಾಡು ಅವು ಗಟ್ಟಿಯಾದ ಗುಳೆಪುಳು ಪನ್ಪುನೈಕು ಒಂಜಿ ಭವಿಷ್ಯವಾಣಿ ಅಂತ ನಾನು ಎನ್ನುವೆ ಅದಕ್ಕೋಸ್ಕರ ಇಂದತ ಭಜನಾ ಕೂಟ ಎದುರು ಪಿರವೀರಬೆನೊಂದುಲ್ಲೆ ಅಕ್ಲೆಗೆ ಸೊಲ್ಮೆಲೆಲ್ಲ ಸಂದಾಯ ಮಾಡ್ಬೋದು ಉದಿಪನದ ಲೇಸಡು ಈ ರಡ್ಡು ವಿಚಾರನೆ ಅನ್ನ ಸ್ಪಷ್ಟೀಕರಣ ಬಂದ್ಕೊಡು ಒಂಜಿ ವರ್ಕಾಡಿದ ಚೇತನಣ್ಣ ಇಂಚಿನಂಜಿ ಭಜನೆ ಪಂತ ಉಂಡು ಒಂದು ಲೆಪ್ಪೋಲೆ ಕೊರ್ನಾಗ ಯಾರೇನು ಸ್ಟೇಟಸ್ ಮಾಡ್ದಿದ್ದೆ ಎಲ್ಲ ಸಂಪರ್ಕ ಕೊಡ್ಕೊಂಡು ದಿಂಜ ಜನಕಲು ಭಜನೆದ ಆಸಕ್ತರಾಯಿ ನಡೆದವರ ಕೆಲವು ಟೀಕೆ ಟಿಪ್ಪಣಿಲು ಬರ್ತದೆ ಚೇತನಣ್ಣ ಬಂತಿತ್ತು ಐಟ್ ಒಂಜಿ ಪ್ರಶ್ನೆ ಲಕ್ಕಿನಿ ಅತ್ತಂಡ ತುಳುಟ್ಟು ಭಜನೆ ಸ್ಪರ್ಧೆ ಮನುಪೋಯರು ತುಳುಟ್ಟು ಭಜನೆಲು ಉಂಡ ತುಳುಟ್ಟು ಭಜನೆಲು ಉಂಡ ಬಹುಶಃ ಈ ಸಂದರ್ಭನೇ ಸ್ಪಷ್ಟೀಕರಣ ಎಡ್ಡೆ ಸಮಯ ಅಂತ ನಾನು ಎನ್ನುವೆ ಈ 16ನೇ ಶತಮಾನವು ವಚನ ಸಾಹಿತ್ಯ ಅಂತ ಬರಬಹುದು ನಿಮಗೆ ಗೊತ್ತು ಅನುಭವ ಮಂಟಪ ಕೇಂದ್ರಿತವಾದ ಮಂತಿನೆಂಚಿನ ಚಟುವಟಿಕೆ ಐಡಿದ ಬೊಕ್ಕ ಹಾಡುಗಬ್ಬಾದು ಕುಮಾರವ್ಯಾಸ ಭಾರತ ಲಕ್ಕಂತಿನ ಮಾಮಲ್ಲ ಕಾವ್ಯನು ಬತ್ತನದ ಸಾಮಾನ್ಯ ಜನಕ್ಲೆಗ್ ವಚನ ಸಾಹಿತ್ಯ ಹಿಡಿದು ಬೊಕ್ಕ ಪಣಿಯರ 4-5 ಕೋಟಿಗೆ ಎತ್ತಿನ ಒಂಜಿ ಸಾಹಿತ್ಯ ಇತ್ತು ನಾವು ದಾಸ ಸಾಹಿತ್ಯ ಅವು 16ನೇ ಶತಮಾನಕ್ಕೆ ಬರ್ತದೆ ನಮ್ಮ ನೆನಪುದಿಗಳು ಈ 16ನೇ ಶತಮಾನ ಉಡ್ಲ ಸಂಸ್ಕೃತ ಭೂಯಿಷ್ಠವಾಯಿನಂಚಿನ ಸಾಹಿತ್ಯನು ಮುಡೆಪುನಂಚಿನ ವ್ಯಾಸಕೂಟ ಬೊಕ್ಕ ಜನಕ್ಲ 4-5 ಕೋಟಿಗೆ ಎತ್ತರ ಸಾಧ್ಯೋಪುನ ಸಾಮಾನ್ಯ ಸಾಹಿತ್ಯನು ಮುಡೆಪುನಂಚಿನ ದಾಸಕೂಟ ವ್ಯಾಸಕೂಟ ದಾಸಕೂಟ ಇಂಚ ರಡ್ಡು ನಮನೆಡ ಪಂತೊಲು ಬರ್ತದೆ ನಮ್ಮ ಇಲ್ಲಿ ಭಜನಾ ಸಾಹಿತ್ಯದ ಮೂಲ ಅಂದು ಪನ್ಪುನವು ಈ ದಾಸಕೂಟದ ರಚನೆ ಅರ್ಥ
ಈ ನವವಿಧ ಬಪು ತಿಡು ಬರ್ಪುನಂಚಿನ ಕೀರ್ತನ ಪನ್ಪುನ ಒಂಜಿ ಪ್ರಕಾರದ ಕೀರ್ತಿಸುವುದರಿಂದ ಬಂದಿರುವುದು ಕೀರ್ತನೆಗಳು ಅಂಚಾದ ಇದು ಕೀರ್ತನೆಲು ದಾಸಪದಕುಲು ಒಂದು ಬಂತ ಆನಿಡ್ದೀನಿ ಮುಟ್ಟ ತೂಂಡ ಸರಿ ತುಳುಟ್ಟು ಆ ನಮೂನೆದ ಒಂಜಿ ಸಾಹಿತ್ಯಿಕವಾಯಿನ ಹಿನ್ನೆಲೆದ ಭಜನ ಸಾಹಿತ್ಯ ರೂಪ ಅಂಡ ಮಾತಾ ಭಾರತೀಯ ಸಾಹಿತ್ಯೋಲ್ಲ ಉದಿಯ ಬೆಂತೀನಿ ಬೊಳ್ಪುಗು ಬತ್ತೀನಿ ಅವು ಧಾರ್ಮಿಕ ಸಾಹಿತ್ಯೋಡದೆ ಕನ್ನಡದ ಸೇರಿ ನಂಚಿನ ಸುರುತ ಕನ್ನಡದ ಕಾವ್ಯ ಒಂದು ಕೆಂಡ ಅವು ಜೈನ ಕಾವ್ಯ ಅವು ಶುದ್ಧ ಧಾರ್ಮಿಕವಾಯಿನ ಲೌಕಿಕ ಅಲೌಕಿಕವಾಯಿನ ಕಾವ್ಯ ಅವೇ ನಮನೆಡು ಇಡೀ 17ನೇ ಶತಮಾನದ ಅಖೇರಿಗೆ ఒక 14ನೇ ಶತಮಾನದ ಪ್ರಾರಂಭೋಡು ಬತ್ತಿನಂಚಿನ ಭಾಷಣ್ ಮಿಷನ್ ಇಂದುವೆ ಕುಡ್ಲದ ಬಲಮಠ ಬಾಗೋಡು ಪೂರ ಕಾರ್ಯನಿರ್ವಹಣೆ ಮಂತಿನಗಳು ಸುರುಮೂರು ಸಂಗ್ರಹ ಮಂತಿನ ಮುಂತ ಧಾರ್ಮಿಕ ಸಾಹಿತ್ಯೋಲೆ ಈ ಧಾರ್ಮಿಕ ಸಾಹಿತ್ಯಗಳು ದಿಂಜ ಸಾಹಿತ್ಯೋಲಿ ಇತ್ತಿನವು ಭಜನ ಸ್ವರೂಪದ ಅಕಲ ಇದು ಕೀರ್ತನೆಲು ಒಂದು ಲೆತ್ತೇರು ಮ್ಯಾನರ್ನ ನಿಕಲು ಕೃತಿಕಲೇನು ಪೂರ ತೋಂಡ ಅಟ್ ಕೀರ್ತನೆಲು ಒಂದು ಇದೆ ಅವು ಹಿಂದೂ ಸಾಹಿತ್ಯ ಮಾತ್ರ ಕ್ರಿಶ್ಚಿಯನ್ ಸಾಹಿತ್ಯ ಆದಿತ್ಯನ ಇಟ್ಟು ಸೃಷ್ಟಿಗಳೇ ಸ್ತುತಿ ಹಾಡಿರಿ ಇಂಚನೊಂಜಿ ಪದ ಪುರ ಬಾರಿ ಪುಗರ್ತದ ಶಾಲೆಡು ಪುರ ನಮ್ಮ ಬಂತ ಭಾಷಣ್ ಮಿಷನ್ ಸಂಗ್ರಹ ಮಂತಿನ ಆನಿದ ಕೀರ್ತನೆ ಅಂಚನೆ ದಿಂಜ ತುಳು ಪದ್ಯಾವಳಿ ಭಜನಾವಳಿಲು ಬರ್ತದೆ ದಾಸಮೂಲವಾಯಿನಂಚಿನ ಭಜನೆಲು ತುಳುಟು ಉಪ ಅಂತ ಬಣ್ಣ ನಮ್ಮ ಈ ತುಳುವ ನಾಡು ದಾಸ ಪರಂಪರೆದ ಮಲ್ಲ ಬೇಲೆಲಾತೀಚಿ ಮೂರು ದಾಸೇರೆಂದು ಬರೀತೀನಿ ಏತೋ ಜನಕಲು ಉಲ್ಲೇ ಬಟ್ ಈ ಸಮಯಡು ನಮ್ಮ ನೆಂಪು ಮಲ್ಪೊಡಾಯಿನಿ ಅವೇ 14ನೇ ಶತಮಾನಡು ವಾದಿರಾಜರು ಬರೆಯಿನ ಪತ್ತಬತಾರದ ಪದಕುಲೆ ದಶಾವತ ಅಚ್ಯುತ ಕಲಾಪನ ಸಾಹಿತ್ಯ ಎತ್ತೋ ಪದಕುಲೆ ಕಟೀಲ್ದ ಪದಕುಲೆ ಬಾಕೈತು ಸುಲಭದ ಒಂಜಿರಡ್ಡು ಮೂಜಿಗೆ ದೇವರು ಬತ್ತೆರಿಗೆ ಇಂಚಿನ ಇನಿತ್ತ ದಿನ ಸೋಮವಾರ ಸೋಮನಾಥಗ್ ನಮಸ್ಕಾರ ಸುಲಭ ಇನ್ನೇನು ಪನೊಂದಿತ್ತೇರು ವಿಟ್ಟಾಲ ಬೋಲೋ ವಿಟ್ಟಾಲ ಮರಾಠಿ ಗೀತೆ ಇತ್ತು ನೈನ್ಮೆಲ್ಲ ತಿರ್ಗಾದ ವಿಟ್ಟಾಲ ಪನ್ಲೆ ವಿಟ್ಟಾಲ ತಿರ್ಗಾದ ಪಂಡ ಅನುವಾದ ಸಾಹಿತ್ಯ ಮುಖೇನನೇ ಭಜನಾ ಸಾಹಿತ್ಯ ಬುಡಿದು ಬರ್ತದೆ ಹಿಂದೂ ಕನ್ನಡ ಸಾಹಿತ್ಯದ ವಿಷಯ ಕಾಣಲ್ಲ ಅತ್ತೆ ಅವ್ಲ ಧಾರ್ಮಿಕ ಸಾಹಿತ್ಯ ಆರಂಭ ಅನುವಾದ ಮುಖೇನನೇ ಬರ್ತೀನಿ ವೈಚಾರಿಕ ಸಾಹಿತ್ಯ ಅನುವಾದ ಮುಖೇನನೇ ಬರ್ತೀನಿ ಅವು ಇಂಗ್ಲಿಷ್ದ ಮುಖೇನ ಆಯ್ತಾ ಎಪಿಕ್ ಬೋದು ಮುಂತ ಮಹಾಕಾವ್ಯಲಾತಿನ ಕಥೆ ಕುರುಬುರ ನಮಗೆ ಗೊತ್ತುಂಟು ಅಂಚಾದ ಒಂಜಿ ಸುದೀರ್ಘ ಪರಂಪರೆದ ತುಳು ಜಾನಪದ ఒక ಶಾಸ್ತ್ರೀಯವಾಯಿನ ಸಾಂಪ್ರದಾಯಿಕವಾಯಿನಂಚಿನ ಭಜನಾ ಸಾಹಿತ್ಯ ಇನಿಕಿಲ ಜ್ವಲಂತವಾದ ಎಡ್ಡೆಡು ಬೇಲೆ ಮತ್ತೊಂದು ಜನಕಲೆಗೆ ಇಷ್ಟ ಆಗುವುದು ಐದು ಬೊಕ್ಕ ಭಜನಾ ಸಾಹಿತ್ಯಗೂ ಭಕ್ತಿ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟಿನ ರಚನೆಗಳು ಬೈದರು ಅಮೃತ ಸೋಮೇಶ್ವರನ್ನ ಪುಂಚಿತಾಯರ್ನ ಬೋಡಿತನಾಥ ಸಾಹಿತ್ಯರು ಬರ್ತರು ಇನಿ ನಮ್ಮ ಮಂದಿರಡು ಪಂಪುನ ಏತೋ ಗೀತೆಗಳು ಅಂಚೆ ಭಕ್ತಿ ಸಾಹಿತ್ಯದ ವಿನಿಯೋಗ ಅವೊಂದು ರಡ್ಡನೆ ಚೋದ್ಯ ಬರ್ಪುನು ಈತಪೂರ ತೇರಿನ ಅಂಬಾಮಹೇಶ್ವರಿ ಮಂದಿರ ಈತಪೂರ ಗೇನದ ಬೇಲೆ ಮಲ್ಪುನ ಜೇನುಗೂಡುಲ ಕಂತಿನ ಕೂಟದಗಳು ಭಕ್ತಿದ ಪಾರಮ್ಯದ ಸಾಹಿತ್ಯವಾಯಿನಂಚಿನ ಭಜನೆನು ಪಂತಗು ಗಡಸಿನ ತಪ್ಪತ್ತೆ ಎಲ್ಲೇ ಗೊತ್ತಿದೆ ಇತ್ತನೇ ಟೀಕೆ ಬತ್ತಿನ ಗೊತ್ತಿದೆ ಇದು ಸಾಮಾನ್ಯವಾದ ಪುನರ್ಚರ್ಚೆ ಆಗ ಈ ಭಜನಾ ಸ್ಪರ್ಧೆಗೆ ಫೋನಿಂದ ತಂದು ಪಾತ್ರ ಪಂಪೆರೆ ತಪ್ಪತ್ತೆ ವಾ ಶಾಸ್ತ್ರೀಯ ಸಾಹಿತ್ಯದ ಸ್ಪರ್ಧೆ ಇಚ್ಚಿ ಪನ್ಲೆ ಅಂಚತುಂಡ ಶುದ್ಧ ದೇವತಾರಾಧನೆದ ಗೀತಾರಾಧನೆದ ಮಾಧ್ಯಮವಾಯಿನ ಶಾಸ್ತ್ರೀಯ ಸಂಗೀತದ ಸ್ಪರ್ಧೆ ಮಂದಿರದಲ್ಲಿ ಶುದ್ಧ ಸಾಹಿತ್ಯ ವೈಚಾರಿಕ ನಿಲೆಟ್ಟುಪ್ಪು ನಂಚಿನ ಭಾಷಣ ಸ್ಪರ್ಧೆಲ ಮಲ್ಪೆರಬಲ್ಲಿ ಓವೇ ನಮೂನೆದ ಶಾಸ್ತ್ರಭರಿತವಾದ ವಿಚಾರನು ಸ್ಪರ್ಧೆ ಮಲ್ಪೆರನೆ ಬಲ್ಲಿ ಸ್ಪರ್ಧೆ ಮಲ್ಪಡು ದಾಯೆ ಎಕಡ ನಿರೂಪಕರು ಬಾರಿ ಪುರ್ಲುದ ತುಳುಟು ಪಂಡೇರು ಇಂದು ನಮ್ಮ ಭಕ್ತಿದ ಸ್ಪರ್ಧೆ ಅತ್ತು ಜೋಕ್ಲೆನ ಆ ಮೂಲಕ ಆಂಡಲ ಭಜನದಂಚಿ ಒಯ್ಪೋಡು ಪನ್ಪುರ ನಮ್ಮಡ ಅಗ್ಗದ ಆಕರ್ಷಣೆಗಳು ಒಂದೊಂದುಂಟು ಕೆಲವು ಸಲ ಪ್ರಾರಂಭಡು ಅಂಗಡಿಗೆ ಪೋಯರಕ್ಕೆ ಏನಂದಿನ ಪಗ ಜೋಕ್ಲೆಗಿಂದಪ್ಪ ಈ ಅಂಗಡಿಗೆ ಪೋಣಕ್ಕೆ ಬಂದು ಚಾಕ್ಲೇಟ್ ಕೊರ್ಪೆ ಪನ್ಪುನಂಚಿನ ಅಗ್ಗದ ಆಕರ್ಷಣೆ ಅನ್ಕೊಂಡು ಅವಳು ಚಾಕ್ಲೇಟ್ ಪನ್ಪುನ ಮಲ್ಲ ಸಂಗತಿ ಇರ್ತವೆ ಇಂಚ ಮಲ್ತಾರೆ ಇಂಚ ಮಲ್ಪ ನಮ್ಮ ದೇವರಿಗೆ ಪನ್ಪುನ ಪರಕ್ಕೆ ಒಂಜಿ ಅರ್ಥೋಡು ಅಂಚನಿತ್ತೆ ಈತ ಮಂತು ಕೊರಲು ಇಂಚ ಮಲ್ಪ ಅವೇ ನಮ್ಮನಿಟ್ಟು ಜೋಕ್ಲೇನು ಒಯ್ಪೇರವಂತೆ ಸುಲಭ ಸಾದಿಲು ಬೋಡು ಐನು ಅರ್ಥಪೂರ್ಣವಾದ ಮೂಲಾರ್ಥಕ್ಕೆ ಪೆಟ್ಟುದಕ್ಕೆ ಬೂರ ಅಂದಿಲಕ್ಕೆ ಗಳಸಿನ ರೀತಿ ಉಂಡತೆ
ಓ ಭಾರಿ ಮುಖ್ಯವಾಯಿನ ಓ ಮೂರು ಸಾರ್ಥಕ ಆಗ್ತದೆ. ಆನ್ಲೈನ್ ಭಜನೆ ಮಲ್ಪುನವು ಬೊಗೊಂಜಾತು ಗೊಂದಲ ಸರಿ. ಇನ್ನಿತ್ತ ಕಾಲ ಇಂಚ ಉಂಡು ಪಂಡ ಪುಸ್ತಕಗಳ ಕಡೆಗೆ ಮಕ್ಕಳು ಬಾರದಿದ್ದಾಗ ಮಕ್ಕಳ ಕಡೆಗೆ ಪುಸ್ತಕ ಹೋಗುವುದು ಸೂಕ್ತ ಅಂದ್ರೆ ಲೈಬ್ರರಿಲಿ ಈ ಬುಕ್ ಆದು ಕೈಟು ಸೇರೋದು ಓವಿನಿ ಆನ್ಲೈನ್ ಬರಂದಿನ ಬಹುಶಃ ನಾನು ಪಂಪುನವು ಈ ಒವೇ ಜನಕ್ಲೆಗ್ ಜೋಕ್ಲೆಗ್ ಇತ್ಯದ ಪೀಳಿಗೆಗೆ ಎತ್ತೋಡು ಪಂಪುನ ಉಂಡು ಅವು ಅಕ್ಲೆಗ್ ಆಲ್ರೆಡಿ ಓ ಕೈತಲಾತನ ಆ ಮಾಧ್ಯಮದ ಮೂಲಕ ಎತ್ತುನೇ ದಿಂಜ ಪರಿಣಾಮಕಾರಿ. ಪುಸ್ತಕದಲ್ಲ ಕೈಟ್ ಜಾಸ್ತಿ ಮೊಬೈಲ್ ಪತ್ತು ನಕ್ಲೆಗ್ ಮೊಬೈಲ್ದ ಮಾಧ್ಯಮದ ಮುಖೇನನೇ ಶಿಕ್ಷಣ ಕೊರಡ ಆಪುನು ಅಗತ್ಯ. ಕೊರೋನಾ ಇಕೊಂಜಿ ಸಾಧ್ಯತೆ ಎಲ್ಲ ಮಂತು ಕೊಡ್ತಿದ್ದು ಮಂಚಾದು ದಾದ ಒಂಜಾತು ಪುಣೆ ಪಾಟೋಡು ಕರಿನ ಮುಂಚಿ ತಿಂಗಳು ನಿರಂತರವಾದ ನಡತೊಂದು ಪುಣೆ ಈ ಸ್ಪರ್ಧೆದ ಎದುರುಪಿರಾವುದ ಬೇಲೆಲುದಾದುಂಟು ಒಂದು ನಿಜ ಅರ್ಥಗಳು ಸಾರ್ಥಕ ಆಗ್ತದೆ. ಬುಕ್ ಇದು ಪ್ರಾರಂಭ, ಒಂಜಿ ಪ್ರೇರಣೆ, ಒಂಜಿ ಪ್ರಚೋದನೆ ಎಲ್ಲದ ದಿನಟ್ಟು ನಡಪುನಂಚಿನ ಭಜನಾ ಸಾಹಿತ್ಯ ಮುಖೇನದ ಧರ್ಮಾಭಿವೃದ್ಧಿ, ರಾಷ್ಟ್ರಾಭಿವೃದ್ಧಿ, ಸಾಂಪ್ರದಾಯಿಕತೆದ ಪ್ರತಿಪಾದನೆದಾದುಂಡು ಐಕು ಪುನಂಚಿನ ಸ್ಫೂರ್ತಿ ನಾನು ಯಾಪಲ ಪನ್ಪುನೋಂಡು ಮಲ್ಲ ಮಲ್ಲ ಸಮ್ಮೇಳನನೋ ಮಲ್ಲ ಮಲ್ಲ ರ್ಯಾಲಿಯೋ ಮಲ್ಲ ಪ್ರಭಾವನ ಗುರುಚಿ ಕಿನ್ನೇಡ ಆಪುನ ಹೆಟ್ಟಲ ನಮ್ಮ ಹಿಂದುಲೆಡ ಆಯ್ತ ಕೊರತೆನೆ ಉಂಟು. ನಮಗೆ ದೇವರನ್ನು ತೂಂಡ ಪ್ರೀತಿ ಹಿಡಿದು ಜಾಸ್ತಿ ಪೋಡಿಗೆ ಅವನು ಇದು ಅಪಾಯದ ಸಂಕೇತ. ಒರಿನ ರಡ್ಡು ನಿಗಲು ಪಂತೊಲೆಯನ್ನು ತೂಂಡ ಆಗ್ಲಿ ಒಂದು ಪ್ರೀತಿ ಉಂಟು. ನಮ್ಮಡ ಪ್ರೀತಿ ಹಿಡಿದು ಜಾಸ್ತಿ ಪೋಡಿಗೆ ಬಿಡ್ದು ಕೊರಡಪ್ಪ ಇದು ಕಾಸು ಪಾಡೋಡಪ್ಪ ಅಂತ ತೀರ ವ್ಯಾವಹಾರಿಕವಾದ ಸಂಬಂಧನ ದೇವರನೊಟ್ಟಿಗೆ ಬುಕ್ಕ ಧಾರ್ಮಿಕ ಸಂಸ್ಥೆದೊಟ್ಟಿಗೆ ದೀಪನ ಬದಲು ಒಂಜಿ ಆಪ್ತವಾಯಿನ, ಆತ್ಮೀಯವಾಯಿನ, ಹೃದಯವಾಯಿನಂಚಿನ ಸಂಬಂಧ ದೀಪನ ಅಗತ್ಯ ಉಂಟು. ಐಕ್ ಸುಲಭ ಸಾಧ್ಯತೆದ ಮಾಧ್ಯಮ ಅವು ಭಜನೆಗೆ ತುಲೆ ಇದಕ್ಕೆ ಭಜನಾ ಮಂಡಳಿ ಇನಿ ಭಜನಾ ಮಂದಿರಲಿಕ್ಕೆ ಭಜನಾ ಮಂದಿರ ಅನುಕುದರ್ವೇದಿ ದುಂಬುದ ಮಾತ ಭಜನಾ ಮಂಡಳಿ ಮಂಡಲ ಮಂಡಳಿ ಪಂಡ ಸರ್ಕಲ್ ಸರೌಂಡಿಂಗ್ ಇಡುಕುಲ್ಲು ಇದರ್ಥ ಮಂಡಲ ಕಟ್ಟುವುದು ಫೇಸ್ ಟು ಫೇಸ್ ಕುಲ್ಲೇರೆ. ಇದು ಯಾವುದು ಸಹಭೋಜನದ ಬಗ್ಗೆ ಚರ್ಚೆಲ್ಲ ಅವರು ಇದು ಎಡ್ಡೆ ಪ್ರಸ್ತುತ ಉದಾಹರಣೆ. ಫೇಸ್ ಟು ಏರೆ ನಿನಗೆ ನಾನು ನನಗೆ ನೀನು ಒಂಜಿ ಭಕ್ತಿದ ವಿನಿಮಯ. ಅವು ದೇವರನ ಮೂರ್ತಿ ಫೋಟೋ ಅವು ಗೌಣ ಅವು ಎದುರು ಪುನಃ ದೀಪ ಮಾತ್ರ ಕೇಂದ್ರ ಮತ್ತೆ ದೀಪ ನಿಖಲು ತೂತಾರತ್ತೆ ವಿದ್ಯಾಭೂಷಣರ ಮೆಚ್ಚಿನ ದೀಪ ಅದೇ ಬಾರಿ ಬೊರ್ಲುದ ದೀಪ ಅವೇ ಪ್ರಧಾನ, ಅವೇ ದೇವರ ಐಕ್ಯ ಅಭಂಗ, ಐಕ್ಯ ಸಮರ್ಪಣೆ, ಐಕ್ಯ ಪ್ರದಕ್ಷಿಣೆ ಅಂಚಾದು ಆ ದೀಪ ಕೇಂದ್ರಿತವಾದ ಮಲ್ಪುನ ಭಜನೆ ನಮ್ಮ ಒಳಗಿಡು ಭಕ್ತಿ ಭಾವುಕತೆಯ ಜಿಂಜಾವನೊಟ್ಟಿಗೆ ಐಕ್ಯತೆಗಳ ಕಾರಣ ಅವಳು. ನಾನು ಪ್ರತಿ ಸಲ ಅಂಬಾಮೇಶ್ವರಿ ಮಂದಿರಕ್ಕೆ ಬತ್ತಿನಪ್ಪಾಗ ತೂಪೆ ಮೂರು ಬೆನ್ಪುನ ಎನ ಕಡೆಯನ್ನ ಧರ್ಮಪತ್ನಿಯಿಂದ ಬಂಡೆ ಜೋಕ್ಲೆಂತೂದಾಗೆ ಮಾತ ಮುಂಡು ತುತ್ತದು ಏತು ಶುಭ್ರ ವಸ್ತ್ರಧಾರಣೆ ಮಲ್ತದೆ. ಇಂದು ಅವಡ ಇಲ್ಲ ನಮ್ಮಡ ಆಡಳಿತ ಮಂಡಳಿ ಇನ್ನೊಂದು ಮಹಿಳಾ ಮಂಡಳ ಅನ್ನೋದು ಮೂಲ ಉಂಡು ನಾನು ಹೇಳಿದೆ. ಯುವ ವೇದಿಕೆ, ಯುವ ಬಳಗ ಅನ್ನೋದು ನಮ್ಮ ಸೋತಿನ ಹೋಯ್ತು ಗೊತ್ತುಂಡೆ ಒಂಜಿ ಬಾಲ ಮಂಡಲ ಮಲ್ಪುಡೆ ಇಂದುವೇ ನಮ್ಮ ನಡೆ ಒಂಜಿ ಜೋಕುಲ್ನ ಕೂಟಲ ಪ್ರತಿ ದೇವಸ್ಥಾನ ಮಂದಿರದ ಮಲ್ಪುಡು ಅಕ್ಲೆ ನೆಟ್ಟು ಬುಳೆ ಪೋ ದಾದ ಚಟುವಟಿಕೆ ಇಲ್ಲದಕ್ಲು ಮುಕ್ತವಾದ ಬಿಡು ಒಂಜಿ ಸೊಂಟಾಗಿ ಕೇಸರಿ ಕಟ್ಟದ ಬಿಡ್ಲೆ ಖಂಡಿತವಾದ ಸಾಧಿತ ಪೂಜೆ ಈ ಮುಕ್ಕುಲೊಟ್ಟಿಗೆ ಬೆನ್ಪೇರು ಅಕಸ್ಮಾತ್ ನಿಖಲ್ ಕೈ ಮುಗಿಯರೆ ಬೊಂಬೆ ಹಿಡಿದು ಬತ್ತಿನ ಬಿನ್ನರ್ ನೊಟ್ಟಿಗೆ ಬಂದಾಗ ನಿಖಲ್ ಇಲ್ಲದ ಬಾಲೆ ಅಂಬಾಮಹೇಶ್ವರಿ ಎದುರು ಜಾಲ ಅಡಿತೋನು ಕೆಲವರಿಗವು ಆತ್ಮಾಭಿಮಾನಕ್ಕೆ ಪೆಟ್ಟು ಪೂರ ಬೂರು ಮುಂಬೈದಕ್ಕೆ ಬಂದಾಗ ಏಂಬೈ ಅಡಿತೊಂದು ಪಡ ಮಾರ್ರೆ ಅಂತ ಅದು ಐಟ್ ಸಾರ್ಥಕತೆ ದಾಲ ನಿರ್ಬಂಧ ನಿಷೇಧನ ಮಲ್ಪ ಅಂದ್ರೆ ಬಿಡ್ಲೆ ಅವರು ಬೆಂದದು ಸೊಂದುದು ಬುಳೆಪೇರು ದಾಯ ಗೊತ್ತುಂಡೆ ಇದು ಏರು ಅಧ್ಯಕ್ಷರು ಮಾನಾದಿಗದ ಅಧ್ಯಕ್ಷರಿಂದ ಬರ ಕುಳ್ದೇರು ಆ ಸ್ಥಾನವು ನನ್ನದು ಮೂಗು ಜನ ಬೋಡು ಅನ್ಬಲ್ತು ಅಗತ್ಯ ಉಂಟು ಅಂಚಾದು ಈ ಜೋಪುರ್ನ ಪಂತ ಈಗ ಪ್ರೇರಣೆ ಅವಳಿ ಏರು ತೀರ್ಪುಗಾರನು ಗೊತ್ತುಂಡು ಭಜನದ ತೀರ್ಪು ಕೊರನೆ ಅಂತ ಕಷ್ಟ ಇಟ್ಲ ಆನ್ಲೈನ್ ಏತಿ MB ಏತಿ GB ಬಂದೊಂದು ನಿಂಗೆ ಗೊತ್ತುಂಟು ಆಂಡಲ ತದೇಕ ಚಿತ್ತೋಡು ಸಮಯ ಬಹುದಾಗಲು ಆ ತೀರ್ಪುಗಾರಿಕೆದ ಕಜ್ಜೋನು ಬಾರಿ ಪೊರ್ಲುಡು ಒಪ್ಪಿಸಾದರು.